ಎಂಕ್ ಬಾರಿ ಖುಷಿ ಎಂಚಿನ ಪಂಡ ಕನ್ನಡದ ಒಂಜಿ ಕ್ಯಾಪಿಟಲ್ಡ್ ರಾಜಧಾನಿಡ್ ತುಳುವೇರ್ನ ಪರ್ಬ ಆಪುನ ಐದು ಮಲ್ಲ ಒಂಜಿ ಸಂಗತಿ ಬೌಲೈಜಿ. ಅವು ತುಳುವೇರ್ನ ಶಕ್ತಿ, ಅವು ಶಕ್ತಿ ನಮಡ ಉಪ್ಪುನಿ. ತುಳುವೇರ್ನ ಶಕ್ತಿ ಪಂಡ ಅವು ಸಾಧಾರಣದ ಶಕ್ತಿ ಅತ್ತು. ಒರೆಂಗ್ ನೆನೆಪುಂಡು ಬನ್ಸಂಗದ ಒಂಜಿ ಕಾರ್ಯಕ್ರಮೋಡು ಗುರುಕಿರಣ್ ಒರೆ ಪಂತಿನ from underworld to Miss World ತುಳುವೇರೇ ಉಪ್ಪುನುಂದು. ಅವು ಸತ್ಯದ ಪಾತ್ರ. ಇನಿಕ್ಲ ಒಂಜಿ ಮಿಸ್ ಇಂಡಿಯಾ ಆತಿನಾರ್ ತುಳುವೇದಿಯೇ ನಮ್ಮ ಬೊಂಬೈದ ಪೊಣ್ಣು. ಅಂಚಾದ ನಂಕೊಂಜಿ ಬಾರಿ ಹೆಮ್ಮೆ. ಆ ತುಳುನಾಡದ ಒಂಜಿ ಮನ್ನದ ಒಂಜಿ ಆ ಶಕ್ತಿ ನಮ್ಮ ಒಂಜಿ ಆಲೋಚನೆ ಮಂತುಂಡ ನಮ್ಮ ಮುಲ್ಪ ಬೇತೆ ಬೇತೆ ಜಾತಿದಾಕ್ಲು ಉಪ್ಪ ಆಂಡ ಆ ತುಳುವೇರ್ನ ಒಂಜಿ ಶಕ್ತಿ ಬೊಕ ನಂಕ್ ಒಂಜಿ ಐತ ಒಂಜಿ ಪ್ರೈಡ್ ಅವು ನಂಕ್ ಓಲ್ಲ ನಂಕ್ ತಿಕ್ಕೆರೆಜ್ಜಿ. ಯಾನ್ ಓಡೇನಲ್ಲ ಪೋಯಂಡ ಎಂಕ್ ಓಲಾಂಡಲ ಒಂಜಿ ತುಳು ಪಾತೆರ್ನ ಒಂಜಿ ಇಂಚ ಇತ್ತುಂಡ ಯಾನ್ ಬೊಕ ಅಕ್ಲೆನೇ ತೂವೊಂದುಪ್ಪು ನೇಪ ತುಳು ಪಾತೆರ್ರೆ ನಂಕ್ ಅವಕಾಶ ತಿಕ್ಕೊಂಡು. ಅಯ್ಯ ನಮ್ಮ ಮಗ ಲೇಪಾಲ ರಂಗ್ ಅಮ್ಮ ನನ್ನ ಸುರು ಮಂತಾರ ಅಕ್ಲೆನ್ ತೂಯೆರೆಂದ್. ಸೊ ಇನಿ ಒಂಜಿ ತುಳು ಪರ್ಬ ನಮ್ಮ ಗಣೇಶನ್ನೇ ಮಂತದೇರು. ನಿಜವಾದ ಮುಲ್ಪ ಮಸ್ತ್ ಜೋಕುಲ್ ಕುಲ್ದ ಭವ್ಯ ಪನ್ನ ಲೆಕ್ಕನೆ ತಜಂಕ ಆವಡ್ ಪೆಲತರಿ ಆವಡ್ ಪೆಲತರಿಂದ ಏರೆಗ್ಲ ಗೊತ್ತುಜ್ಜಿತ್ತೆ. ಅವು ಓಲ ಇತ್ತದ ಜೋಕ್ಲೆ ಗೊತ್ತುಜ್ಜಿ. ಗಣೇಶನ್ನ ಇರ್ ನಿಜವಾದ ಇಂಚಿನ ಒಂಜಿ ವನಸ್ ಕೊರ್ದು ಜೋಕ್ಲೆಗ್ ಆಟಿದ ವನಸ್ ಎಂಚಿನ ಅಂದ್ ಈ ತೊಜಪಾದಗ ಜೋಕ್ಲೆ ಮಾತ್ರ ಅತ್ ನಂಕಲ ಒರ ಮರತ್ ಪೋಪುಂಡು. ಅವೆಲ್ಲ ಇರ್ ನೆನಪು ಮಂತ್ ಕೊರ್ನೇಕ್ ನಿಜವಾದ ಇರೆಗ್ ಸೊಲ್ಮೆಲು. ದೇವೇರ್ ಇಂಚಿನ ಒಂಜಿ ಕಾರ್ಯಕ್ರಮನ ಇರ್ ಮಂತ್ ಕೊರ್ನೇಕ್ ಬೊಕ ಮಾತ ಎಂಕಲ್ ಕುಡ್ಲಾಡಿ ಇತ್ತುಂಡಲ್ಲ ಮೊಕ್ಲು ಸತೀಶ್ ಅಣ್ಣ ಅವಾರ್ಡ್ ದಯಾನಂದ್ ಕತಲ್ ಸಾರ್ ಅವಾರ್ಡ್ ವಿಜಯನ್ ಎಂಕ್ಲೆ ತಿಕ್ಕುಜೇರು ಅಂಡ ಈ ವೇದಿಕೆ ಎಂಕ್ಲೆ ತಿಕ್ಕಿರತ್ತ ಅಂಚ ಎಂಕ್ ಭಾರಿ ಖುಷಿ ಅಂಡ್. ಗಣೇಶಣ್ಣ ಈರ್ನ ಈರ್ನ ಬುಡೆ ದಿನ ಈರ್ನ ಜೋಕುಲ್ನ ಮಿತ್ತು ಏಪಲ ನನ್ನಲ್ಲ ಮಿತ್ತು ಪೋಡಿ. ಆ ನೀನು ಈರ್ನ ಬಯೋಡೇಟಾ ಓದೊಂದಿತ್ತೆ ಈರ್ನ ಪಪ್ಪ ಎಂಚ ಒಂಜಿ ಇಲ್ಲಲ್ಲ ತಿಂಡಿ ಮಂತದ್ದು ಮಾರ್ದು ಇನಿ ಈರ್ ಇಂಟರ್ನ್ಯಾಷನಲ್ ಫ್ರೇಮ್ ಬೈದಾರಂದ ಈರ್ನ ಪಪ್ಪನ ಪುದರ್ಗ್ ಈ ಶಕ್ತಿ ಕೊಡ್ತಾರಂದು ಯಾ ನೆನೆತೊಂದು ಈರಡ್ಡ ಪಾತೆರನ್ನು ಮುಗಿತೊಂದಿಲ್ಲ.